ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ 4 ಗಂಟೆ ಆದಪ್ಪು ಟೈಮು ಯಾನೈತೆ ವೀಡಿಯೋ ಸ್ಟಾರ್ಟ್ ಮಾಡ್ತೊಂದುಲ್ಲೆ ರೆಡಿ ಆವೊಂದು ನಿಕ್ಕಲ್ ನೊಟ್ಟು ಪಾತಿರೋಂದುಲ್ಲೆ ರೆಡಿ ಆನಾಗ ಅಂಚನೆ ವೀಡಿಯೋ ಸ್ಟಾರ್ಟ್ ಮಲ್ಪುಗ ಅಂದಾಂಡು ಫೈನಲಿ ಏತಾ ದಿನ ಆಯ್ಬುಕ ಯಾನು ಇನಿ ಆ್ಯಕ್ಟಿವ್ ಅದುಲ್ಲೆ ದಾಯಪಣ ಕೋಲ್ಡ್ ಕಾಫ್ ఒక హెడ్ఏక్ మాత ఇస్తున్నది సో ఐదు దీనికి కంప్లీట్లీ ఇనికి రిలీఫ్ ಒಂಚೂರು ಉಂಡು ನಾನು 5% ಉಂಡು ಬಟ್ ಸದ್ಯಕ್ಕೆ ರಿಲೀಫ್ ಆತುಂಡು ಒಂದು ಆತುಡು ದೂರೆಲ್ಲ ಪಿದಡು ಒಂದು ಇಜ್ಜಿಯಾನು ಇನಿ ಟ್ಯೂಸ್ಡೇ ಐತೆ ಟ್ಯೂಸ್ಡೇ ಫ್ರೈಡೇ ಮಾತ್ರ ಸಾನಾಡ್ ಪೂಜೆ ಇಪ್ಪುಂಡು ನಾನು ರೆಡಿ ಆವೊಂದೇ ಪಾತಿರ್ಗ ಅಂದೇನದು ಡೈರೆಕ್ಟ್ ಅದು ಅಂಚನೆ ಪಾತಿರುಂಡುಲ್ಲೆ ಅವೇ ಟ್ಯೂಸ್ಡೇ ಬೊಕ್ಕ ಫ್ರೈಡೇ ಸಾನಾಡ್ ಪೂಜೆ ಇಪ್ಪುಂಡು ಪ್ರತಿ ಸಲಲೆ ಅಂದಲ್ಲ ಪೋಪೆ ಅಂದಿಚ್ಚಿ ಮಿಸ್ ಮಲ್ಪುವೆ ಬಟ್ ಈ ಟ್ಯೂಸ್ಡೇ ಇಂಕ್ ಓಡೆ ಅಂದಾಂಡು ಅಂಚ ಇತ್ತೆ 4:30 4:35 4:40 ಅಂಚ ಬರ್ಪೇರಿತ್ತೆ ಸಾನಾಗ ಮಾತ 4 o'clockಗೆ ಸೊ ಪೂಜೆಗೆ ಪೋಕ ಅಂದಾಂಡ ಇದಕ್ಕೋಸ್ಕರ ಬೇಗನೆ ಫ್ರೆಶ್ ಅಪ್ ಆಯ್ಯಾನು ಇಜಿನ ಉಂಡತೆ ಲೇಟ್ ಆಪುನು ಮಧ್ಯಾಹ್ನ ಆಯ್ಬು ಕೊಂಚ ಥರ ಟಯರ್ಡ್ ಆಪುನು ಅವೇಂಕ್ ಅಂಚ ಅದು ಭಯ ಯಾನು ಮೀಪುನ ಮಾತ ಒಂಚೂರು ಲೇಟ್ ಆಪುನು ಬಟ್ ಇನ್ನು ಆ್ಯಕ್ಟಿವ್ ಅದುಲ್ಲೇ ಲಾಸ್ಟ್ ವೀಕ್ ಅಂತೂ ಚೂರ್ಲ ಎಂಕ್ ಹುಷಾರಿತ್ತು ಜಿ ಬಡ ಕೋಲ್ಡ್ ಆತೆ ಅದಕ್ಕೋಸ್ಕರ ಅಂಚೆನೆ ರೆಡಿ ಆಕ ಅಂದನಿ ಕಳ್ಳ ಪಾತಿರೋಂದು ತನಿಷು ನೀಯರೇ ಪೋಲ ಪಂತೆ ಪೋತೆನ ಇಜ್ಜೆನ ಹೆಂಗೆ ಗೊತ್ತಿಜ್ಜಿ ಪೋದು ಪೆನ್ ಎನ್ನದೆ ಸದ್ಯಕ್ಕೆ ಮಾಯ್ಶ್ಚರೈಸರ್ ಪಾಡೋಂಗಿಲ್ಲ ಎವ್ರಿ ಡೇ ಇಂಚೆನೆ ರೆಡಿ ಆಗೋದು ಸೊ ಅವೇ ನಿಕಲ್ ರುಚಿ ಅಂತಂದಿಲ್ಲ ಮಾಯ್ಶ್ಚರೈಸರ್ ಬೊಕ್ಕ ಪೌಡರ್ ಆತಿ ಬೆತ್ತದಾಲ ಇಜ್ಜಿ ನಾನೊಂದು ಲಿಪ್ಸ್ಟಿಕ್ ದೆತ್ತೊಂದೆ ಮುರಾಣಿ ಸಂಡೆ ಪೋಯೇತೆ ಅನು ಸ್ಪಾರ್ಡ್ ಇಂಚನೆ ದಾದ ಮಾತ ಬೈದನ್ ತೂಕ ಗ್ರಾಸರಿ ಶಾಪಿಂಗ್ ಮಲ್ತುಜ ಮೇ ಬಿ ಪೋಪ ಒಂಜಿ 2 ದಿನಟ್ಟು ಮುರಾಣಿ ಮಲ್ತುಜ ಗ್ರಾಸರಿ ಶಾಪಿಂಗ್ ದಯಪಂಡ ಲಿಸ್ಟ್ಲೆ ರೆಡಿ ಆದಿತ್ತುಜಿ ಪೋಡು ವೆಯ್ಟ ಓಕೆ ಅಂಚ ಸ್ಪಾರ್ಡ್ ಯಾನೊಂಜಿ ಲಿಪ್ಸ್ಟಿಕ್ ತುಯೆ ಯಾನ್ ಏತು ಪೇ ಮಲ್ತೆ ಗೊತ್ತುಂಡೆ ಐಕ್ ಜಸ್ಟ್ 110 rupees ಆತೆ ಕೊರ್ಮಿ ಆ್ಯಕ್ಚುಲಿ ಐಕ್ 350 rupees but I paid only 110 ಎಂಕ್ ಯಾನ್ ಏಪರ್ ದಿಂಚನ ಒಂಜಿ ನ್ಯೂಡ್ ಲಿಪ್ಸ್ಟಿಕ್ ನಾಡೊಂದಿಪ್ಪೆ ಯಾನು ಎಂಕ್ ನ್ಯೂಡ್ ಕಲರ್ ಬೋಡು ಸಿಂಪಲ್ ಅದು ಪಿದಡ್ರೆ ಎಂಕ್ ಇಷ್ಟ ಇತ್ತೆ ಇಷ್ಟ ಹೊಂದುಂಡು ಏಪರ್ ದಿಂಚಿ ಪನೊಂದಿಲ್ಲೆ ಬಟ್ ನ್ಯೂಡ್ ಕಲರ್ ಲಿಪ್ಸ್ಟಿಕ್ ಇದು ಅಂದು ನಾಡೊಂದ್ಬೋದು ಫೈನಲಿ ಅನ್ಕನಪ್ಪನು ಡಾರ್ಕ್ ಕಲರ್ಸೇ ಮ್ಯಾಟ್ ಅವವೇ ಸೇಮ್ ಡಾರ್ಕ್ ಪಿಂಕ್ ಅಥವಾ ಪಿಂಕ್ ಶೇಡ್ ಜಾಸ್ತಿ ತಿಕ್ಕೊಂಡು ಎಂಕ್ ಮೆರೂನ್ ನಾಡರೆ ಪೋಪೆ ಅಟ್ಲೀಸ್ಟ್ ತೂಕ ಅಂದ್ರೆ ಆ ಮೆರೂನ್ ಕಲರ್ ಎಂಕ್ ಇನಿ ಮುಟ್ಟಲ್ಲ ಕರೆಕ್ಟ್ ಮೆರೂನ್ ಕಲರ್ ಅಂತ ತಿಕ್ಕದಿನಾನೇ ಇಚ್ಚಿ ಅಂಚ 1 minute ಅಂಚ ಇನಿ ಮುಟ್ಟ ಹಿಂಗೆ ಮೆರೂನ್ ಕಲರ್ ತಿಕ್ಕಿದಿನಾನೇ ಇಜ್ಜಿ ಸೊ ಅವೊಂಜಿ ಏನ ಲಿಸ್ಟೆಡ್ ಉಂಡು ಮ್ಯಾಟ್ ಮೆರೂನ್ ಕಲರ್ ಲಿಪ್ಸ್ಟಿಕ್ ತೆತ್ತಂದರೆ ಬಟ್ ಅದರ್ವೈಸ್ ನಾನು ಜಾಸ್ತಿ ನ್ಯೂಡ್ ಕಲರ್ಸೇ ನಾಡೋಂದಿದ್ದೀನಿ ನ್ಯೂಡ್ ಕಲರ್ ಎಂಕ್ ತಿಕ್ಕುನೇ ಇಜ್ಜಿ ಪಂಡ ಅವು ಎಂಕ್ ಓವಾ ನ್ಯೂಡ್ ಕಲರ್ ದೆತ್ತೊಂಡ ಉಂಡತೆ ಅವು ಎಂಕ್ ಸೂಟ್ ಆಪುಜಿ ಲಿಪ್ಸಿಗೆ ನರಕ್ಕ ತೋಜುಡು ಒಂಚೂರು ಕಲರ್ದಲ್ಲೆಲ್ಲ ಫೀಲ್ ಆವಡು ಬಟ್ ನ್ಯೂಡ್ ಕಲರ್ ಸಿಂಪಲ್ ಅದು ನ್ಯಾಚುರಲ್ ಅದು ತೋಜೋಡು ಏನೊಂಜಿ ಬೇತೇನೆ ಮಂಡೇಡು ಉಂಡು ಅವು ಕಲರ್ ಏಪೆಲ್ಲ ತಿಕ್ಕಂದು ಅಂಚ ಈ ಸಲ ಅವಳು ತುಕ ಯಾನು ಓವರ್ ನ್ಯೂಡ್ ಕಲರ್ಸ್ ಕಣತದ್ದುಂಡತ್ತೆ ಫ್ಲಾಪ್ ಅದು ಯಾನು ಯೂಸ್ ಮಲ್ಪಂದಿನಾನೇ ಉಂಡು ಅದಕ್ಕೋಸ್ಕರ 110 rupees ಅತ್ತ ಓ ಕಂಪನಿದ ಪಂಡ ವೆಲ್ವೆಟ್ ಕಂಪನಿದ ಲಿಪ್ಸ್ಟಿಕ್ ಯಾನು ತೊಚ್ಪಾವೆನಿಕಲಿಗಿತ್ತೆ ಎಂಕಿತ್ತೆ ಅವು ಟ್ರೈ ಮಲ್ಪರೆ ಉಂಡು ಕಣತದ್ದೀತೆ 2 days ಆಡು ನನ್ನೆಲ್ಲ ಟ್ರೈ ಮಲ್ದಜಿ ಶೆಕೆ ಆಗೋದು ಮಸ್ತ್ ಇದು ಬರ್ತದೆ ಅಲ್ಲ ಪ್ರೇಜರ್ ಚಿಂಚಿಡು ಬೆಗರರೇ ಸ್ಟಾರ್ಟ್ ಅಂಚ 110 rupees ದಾತ ರಿಸ್ಕ್ ದೆತ್ತೊನೋಲಿ ಇಷ್ಟ ಆಯ್ಜಿಂಡಲ್ಲ ಮಿನಿದಾಲ ಬೇಜಾರಾಪುಜಿ 110 rupees ಜಾಸ್ತಿ ದೆತ್ತೊಂದು ಕಲರ್ ಇಷ್ಟ ಆಯ್ಜಿಂಡ ఒక పొక్కడే దీపునే కున్నాడు అట్లీస్ట్ దీవోలి ఇష్ట ఆಯ್ಜಿಂಡ ಒಂಜಿ ಕಲರ್ ಸೆಲೆಕ್ಟ್ ಮಾಡ್ಕೊಂಡು ಬೈದೆ ನ್ಯೂಡ್ ಅಂದು ಎನ್ನುದು ತೂಕದ ಅದಾಪು ನಾನು ಇನ್ನು ಟ್ರೈ ಮಲ್ತೇನೆ ಕಲ್ಲ ಇದ್ರೆ ಯಾನ್ ಪೌಡರ್ ಪಾಡೋದಿಲ್ಲ ಮೋನೆಗೆ ಒಟ್ಟು ಓಲಲ್ಲ ಆತನಿ ಕಳ್ಳ ಪಾತೆದ್ದು ಒಂದೊಂಜಿ ಪಾಡ್ದು ಬಿಡ್ಪೆ ಸರಿ ಓಕೆ ಎನ್ನ ಮೋನೆಗೆ ಪೌಡರ್ ಮಾತ ಪಾಡ್ದಾಂಡು ಇತ್ತೆ ಒಂಜಿ ಲಿಪ್ ಜೆಲ್ ಪತ್ತೊಂದೆ ಬೊಕ್ಕ ಒಂದುವೆ ಲಿಪ್ಸ್ಟಿಕ್ ಪತ್ತೊಂದೆ ಓ ಮೈ ಗಾಡ್ ಒಂದು ವೆಲ್ವೆಟ್ ಲಿಪ್ಸ್ಟಿಕ್ ಅತ್ತಾವೆ ಪುದರ್ ತೋಜೋಡು ಪಿರ ಮೆನ್ಷನ್ಲ ಮನ್ಪೆ ತೂಲೆ ಎಲಿವೆಟ್ ಲಿಪ್ಸ್ಟಿಕ್ ಯಾನ್ ಅರ್ಜೆಂಟ್ ಯಾನೋ ವೆಲ್ವೆಟ್ ಅಂತ ಎನ್ನುದೀನಿ ಪಡ ಅವು ಇಂಚ ದೀನಾಗ ಸಡನ್ ಹತ್ತುನಾಗ ವೆಲ್ವೆಟ್ ಅಂದು ಯಾನು ಎಂಕ್ ಯಾನೇ ಎನ್ನುದೀನಿ ಬಟ್ ಇಟ್ಸ್ ನಾಟ್ ವೆಲ್ವೆಟ್ ತೂಲೆ ಪುದರ್ ಬರ್ಕೊಂಡು ಅಂಚ ನೆಟ್ ಬರೀತೀರು ಕೋರಲ್ ನ್ಯೂಡ್ ಅಂತ ಬರೀತೀರು ಎಂಕ್ ಸ್ಪಾರ್ಡ್ ತಿಕ್ಕಿನಿ ಸ್ಪಾರ್ಡ್ ಬಿಲ್ಲಿಂಗ್ ಪೋಪಾತೆ ಬಿಲ್ಲಿಂಗ್ ದಲ್ಪಾತ ಐದು ದುಂಬೆ ಒಂಚೂರು ದುಂಬು ಒಂದು ಲಿಪ್ಸ್ಟಿಕ್ಸ್ ಮಾತ ದೀತೇರು 350 rupeesಗೆ ನೆಕ್ ಆ್ಯಕ್ಚುಲಿ ಸೊ ಆಫರ್ ಪ್ರೈಸ್ಡ್
110 ಇತ್ತಡೆ ಯಾನೆನ್ನೆ ಓಕೆ ಇಂಕ್ ನ್ಯೂಡ್ ಕಲರ್ಲ ಬೋಡದ ತುಕ ಒಂದು ಕಲರ್ಸ್ ಇಂಕ್ ಇಷ್ಟ ಅಂಡ ಬೊಕ್ಕೊಂದೇನು ಕಂಟಿನ್ಯೂ ಮಲ್ಪೊಲಿ ಅಂತ ಏಪನ ಒಂದು ಲಿಪ್ಸ್ಟಿಕ್ ನಾನು 1 ವರ್ಷ ಜಾಸ್ತಿಯೇ ಬರೋ ಇಂಕ್ ಲಿಪ್ಸ್ಟಿಕ್ಸ್ ಪಂಡ ಮಸ್ತ್ ಇಷ್ಟ ಇಂಕ್ ಕ್ರೇಜಿ ಅದು ಬಿಟ್ಪೆ ಲಿಪ್ಸ್ಟಿಕ್ಸ್ ಒಂಚು ಆತು ದಿಯರ್ಡ ಇಂಕ್ ಕಣ್ಣುಗು ಫುಲ್ ಪರ್ಬದಲ್ಲಿ ಕಾಪುಡು ಓಡರ್ ಒಂಚು ದೆತ್ತೊಂಗ ಅಂದೆ ಆಸೆ ಆಪುಡು ಸೊ ಅಂಚ ಐತೆ ಅನ್ನಿಕಲ್ಲೆದು ಟ್ರೈ ಮಲ್ಪೆ ಬಟ್ ಲಿಪ್ಸ್ಟಿಕ್ ಪಾಡುನೇ ದುಂಬು ಏಪಲ್ಲ ಲಿಪ್ ಜೆಲ್ ಪಾಡುವೆ ಲಿಪ್ ಜೆಲ್ ಪಾಡಿಯೇ ವಿಷಯದಾದ ಪಂಡ ಮೂರು ಶೆಕೆ ತುಂಬ್ತಾರೆ ಆಂಗಿಜಿ ಫ್ಯಾನ್ದ ಗಾಳಿ ಏನಾಗಿಜಿತ್ತೆ ಐ ಆಮ್ ಓಪನಿಂಗ್ ಗಾಡ್ ಪ್ಲೀಸ್ ಈ ಸತಿ ಆಂಡಲ ಏನ ನ್ಯೂಡ್ ಕಲರ್ ಹಿಟ್ ಆವಡು ಏಪಲ ಫ್ಲಾಪ್ ಆಪೆ ಈ ಕಲೆಗೆ ಎಂಚ ತೋಜು ಒಂಚು ಚೂರ್ ಬ್ರೌನ್ ದ ಲೆಕ್ಕಲ ತೋಜು ನಿಮಗೆ ಲೆಟ್ಸ್ ಟ್ರೈ ಇತ್ತೆ ಆರೆಂಜ್ ತೋಜುಂಡು ಮಿರರ್ ಐ ಡೋಂಟ್ ನೋ ഞാൻ പാടുന്ന തുച്ഛപ്പാവേ പാടിയെ എനിക്കിഷ്ടമായി ജാത്ത് ഓക്കെ എന്ന് തോന്നുള്ളൂ ಇಂಚ ಉಂಡು ಸೊ ಇನಿ ನಾನು ಲಿಪ್ಸ್ಟಿಕ್ ಪಾಡ್ದು ರೆಡಿ ಆದೆ ಇಂಕೊಂಚ ಥರ ಆರೆಂಜ್ ಬ್ರೌನಿಶ್ ಆರೆಂಜ್ ಅಂಚದಾದನ ಬ್ರೌನಿಶ್ ಆರೆಂಜ್ ದ ಲೆಕ್ಕ ತೋಜೊಂದು ನುನಿಕಲೆಗೆ ಎಕ್ಸಾಕ್ಟಾಗಿ ತೋಜು ಕ್ಯಾಮರಾಡು ಸೇಮ್ ಕಲರ್ ದಾಲ ಡಿಫ್ರೆನ್ಸ್ ಉಪ್ಪಂದು ಒಂಚು ಲೈಟ್ ಡಿಫ್ರೆನ್ಸ್ ಉಪ್ಪಾತೆ ಓಕೆ ಈ ಕಲರ್ ಉಂಡು ಹೆಂಗೆ ಗೊತ್ತುಜುಂದು ಹೆಂಗೆ ಏತು ಸೂಟ್ ಹಾಪುನದು ಕಂಪ್ಲೀಟ್ ಅದೊಂಜಿ ಬೇತೆನೆ ಪಿದೈ ಪೊಪ್ಪುನ ಔಟ್ಫಿಟ್ ಪಾಡ್ದು ನೀಟದು ರೆಡಿ ಅದು ಬೊಕ್ಕ ತೋಡು ಬಟ್ ಸಿಂಪಲ್ ಅದು ಪಿದಡ್ರೆ ಎಡ್ಡೆ ಉಂಡು ಐ ಥಿಂಕ್ ದಿಸ್ ಇಸ್ ಗುಡ್ ಏಪಲ ನಮ್ಮ ಪಿಂಕು ರೆಡ್ ಅಂಚಿನೆಟ್ಟೆ ಹೆಂಗೆ ಏನಾನೇ ತುದು ಬೋರ್ ಆತಡು ಅಪ್ಪಾಗ ಒಂಜಿ ಡಿಫ್ರೆಂಟ್ ಲುಕ್ ಬೋಡೋಣ ಅದು ಟ್ರೈ ಮಾಡ್ಕೊಳ್ಳಿ ಓಕೆ ಮತ್ತೆ ಐ ಥಿಂಕ್ ಇಟ್ ಇಸ್ ಗುಡ್ ಸಿಂಪಲ್ ಅದು ಶೋಕ್ ಉಂಡು ಹೆಂಗೆ ಇಷ್ಟ ಅಂಡು ಯಾನ್ ಸೆಲೆಕ್ಟ್ ಮಲ್ದಿನಿ ಪಂಡೈತೆ ಕೋರಲ್ ನ್ಯೂಡ್ ನಿಕಲೆಗೆ ಇಷ್ಟ ಅಣ್ಣ ನಿಕುಲಸ್ ಪಾರಡ್ಬೋದು ನಾಡೋಲಿ ಬೊಕ್ಕ 727D ಆಯ್ತಾ ನೇತ ನಂಬರ್ ಓಕೆ ನಿಕಲೆಗೆ ಇಷ್ಟ ಅಣ್ಣ ಪೋದು ಪಾರಡ್ ಚೆಕ್ ಮಾಡ್ಕೊಳ್ಳಿ ಬೊಕ್ಕ ಇತ್ತೆನೆ ಪೋಲೆ ದಾಯಪಂಡ ಇತ್ತೆ ಕಮ್ಮಿ ಬಜೆಟೆಡ್ ಒಂಜಿ ಬ್ಯೂಟಿಫುಲ್ ಲಿಪ್ಸ್ಟಿಕ್ ತಿಕ್ಕೊಂಡು ಬೇತೆ ಕಲರ್ಸ್ಲ ಉಂಡು ಬೇತೆ ಲಿಪ್ಸ್ಟಿಕ್ಸ್ಲ ಇತ್ತುಂಡು ಮ್ಯಾಟ್ ಮಾತ ಇತ್ತುಂಡು ಐಕೆ ಏತುಂದು ಯಾನ್ ತೂಯಿಜಿ ಬಟ್ ಇತ್ತುಂಡು ಒಂದು ಜಾತ ಲಿಪ್ಸ್ಟಿಕ್ ಕಲೆಕ್ಷನ್ಸ್ ಇತ್ತುಂಡು ಆಫರ್ ನಿಕುಲ ಟ್ರೈ ಮಾಡ್ಕೊಳ್ಳಿ ಯಾ ಗುಡ್ ಎಡ್ಡೆ ಉಂಡು ಆತದಲ್ಲ ಒಂಜಿ ಥರ ಇಜಿ ಕೆಲವರಿಗೆ ಇಂಚಿನ ಮಾತ ಕಲರ್ಸ್ ಇಷ್ಟ ಒಂಜಿ ಚೂರು ದಾದನ ಡಿಫ್ರೆಂಟ್ ಕಲರ್ ಅಂಚ ಮಾತ ಇಷ್ಟ ಒಂಜಿ ಡಿಫ್ರೆಂಟ್ ಅದೇ ಉಪ್ಪೇರಕ್ಕುಲು ನಮ್ಮ ಅಕ್ಕುಲ್ ಪಾಡುನ ಲಿಪ್ಸ್ಟಿಕ್ ಕಲರ್ ತುನಾಗ ಯಪ್ಪ ನಿಜವಾಗ್ಲೂ ನಮಗೆ ಸೂಟ್ ಆವ ಅಂದ ಹಾಕೊಂಡು ಬಟ್ ನಮ್ಮ ಕಾಮನ್ ಕಲರ್ಸೇ ಸೆಲೆಕ್ಟ್ ಮಂತದ್ದು ಪಾಡುವ ಮಸ್ತ್ ನಾರ್ಮಲ್ ಆಗಿ ತೋಜುವ ಕೆಲವರ ಡಿಫ್ರೆಂಟ್ ಬೋರ್ಡ್ ಒಂದು ಫೀಲ್ ಆನಾಗ ಇಂಚಿನ ಮಾತ ಕಲರ್ಸ್ ಪಾಡೋಲಿ ಬಟ್ ಇತ್ತೆದ ಪೊಣ್ಣುಲೆಗ್ ನ್ಯೂಡ್ ಕಲರ್ಸ್ ಜಾಸ್ತಿ ಇಷ್ಟ ಬ್ರೌನ್ ಕಲರ್ ಇಷ್ಟ ಅಂಚ ಮತ್ತೆ ಲಾಸ್ಟ್ ಟೈಮ್ ಸಿಟಿ ಸೆಂಟರ್ಡು ವೆಸ್ಟ್ ಸೈಡ್ ಒಂಜಿ ಲಿಪ್ಸ್ಟಿಕ್ ದೆತ್ತೊಂದಾಗ ಅಲ್ಪ ಅವ್ರತಿ ಪೊಣ್ಣು ಫೋರ್ಸ್ ಮಲ್ತದೆ ಇಂಕ ಬ್ರೌನ್ ಕಲರ್ ಪಾಡಿಯೋಳು ಗೊತ್ತಾನೆ ಮಸ್ತ್ ಫೋರ್ಸ್ ಮಲ್ತೋಳು ಇನ್ನು ಕಾಂಪ್ಲೆಕ್ಷನ್ಗೆ ಬ್ರೌನ್ ಕಲರ್ ಸೂಟ್ ಹಾಕೊಂಡು ಬ್ರೌನ್ ಪಾಡ್ಲೆ ಅನ್ಪಂಡೆ ಹಿಂಗೆ ಸೂಟ್ ಹಾಪುಜಿ ಇಂಕ ಇಷ್ಟ ಇಜ್ಜಿದೆ ಆಯ್ ಫೋರ್ಸ್ ಮಲ್ತೋದುಲ್ಲರದು ಅಲ್ಲಿ ಬೊಕ್ಕಲ ಮಸ್ತ್ ಸಲ ರಿಕ್ವೆಸ್ಟ್ ಮಲ್ತೀನಿ ಓಕೆ ಟ್ರೈ ಮಲ್ಪೆ ಬಟ್ ಯಾನ್ ಬ್ರೌನ್ ಕಲರ್ ದೆತ್ತೋ ನೋಜಿ ಇಂಕ ಇಷ್ಟ ಇಜ್ಜಿ ಪಂಡೆ ಅಲೆಗೋಸ್ಕರ ಟ್ರೈ ಮಲ್ತೆ ಯಾನ್ ಬ್ರೌನ್ ಅಂಚ ಎಂಕವು ಅಂತೂ ಓ ಮೈ ಗಾಡ್ ವಾಟ್ ಕಲರ್ ಅಂಚ ಫೀಲ್ ಆಂಡ್ ಬಟ್ ಅಲೆಗವು ಇಷ್ಟ ಅಂಡ್ ಇರೆಗವು ಇಷ್ಟ ಎಂಕುಂದು ಇಷ್ಟ ಇಜ್ಜಿ ನಾರ್ಮಲ್ ಕಲರೇ ಕೊರ್ಲೆ ಪಿಂಕ್ ಶೇಡ್ಸ್ ಪಿಂಕ್ ನ್ಯೂಡ್ ಅಂಚ ಮಾತ ಕೊರ್ಲೆ ಪಂಡದು ಬೊಕ್ಕ ಕನತಿನ ಲಿಪ್ಸ್ಟಿಕ್ ಪಿಂಕ್ ನ್ಯೂಡ್ ಆಯ್ಜಿ ಪಿಂಕ್ ಕಲರೇ ಆಂಡ್ ಲಾಸ್ಟ್ ಟೈಮ್ದೆಲ್ಲ ಸೊ ಅಂಚ ಈ ಸಲ ಒಟ್ರಾಶಿ ಸೆಲೆಕ್ಟ್ ಮಾಡ್ತೆ ಐ ಥಿಂಕ್ ದಿಸ್ ಇಸ್ ಓಕೆ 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 ಜಾಸ್ತಿ ಲಿಪ್ಸ್ಟಿಕ್ದ ಬಗ್ಗೆನೇ ಪಾಡ್ಜಿ ಸೊ అయితే ಟೈಮ್ ಐತಾಂಡ್ ಇನ್ ಬಿಟ್ವೀನ್ ಯಾನ್ ಪೌಡರ್ ಪಾಡ್ನಾಗ ಮೋನೆಗೆ ತನಿಷ್ ಬತ್ತೆ ಬಟ್ ಆ ಎಲ್ಲ ಫ್ರೆಶ್ ಅಪ್ ಆದ ಆಂಡ್ ಯಾನ್ ಆಯ್ನ್ ಪಿದೈ ಕಡಪ ಯಾನ್ ವೀಡಿಯೋ ಮಲ್ತೊಂದಿಲ್ಲ ಕ್ವಿಕ್ಲಿ ನಿನ್ನ ಡ್ರೆಸ್ ಮಾತಾದೆತ್ತೊಂದು ಪಿದೈ ಪೋ ನೆಕ್ಸ್ಟ್ ರೂಮ್ ಉಟ್ಟು ಪಾಡು ಬಂಡೆ ಅಂಚ ಪೋತೆ ಸೊ ಅದೇ ಈ ಲಿಪ್ಸ್ಟಿಕ್ಕಿನ ಕತೆ ಬೊಕ್ಕ ದಿಕ್ಕುವೆ ಟೈಮ್ ಆತಂಡು ಕತ್ತಲೆ 8:30 ಸಾರ್ ಬೆಚ್ಚ ಮಲ್ಪರೆಗೆ ಯಾನ್ ಇದ್ದೆ ಬತ್ತೆ ಕಜ್ಜು ಪೂಯಿನಿ ಪದೆಂಗಿ ಬೊಕ್ಕ ಬಟಾಟೆದ ಕಜ್ಜು ಅವೇನಿತ್ತೆ ಬೆಚ್ಚದೀಗ ಅಂದತ್ತೆ ಬೊಕ್ಕ ಗ್ಯಾಸ್ ಓ ಮೈ ಗಾಡ್ ಈ ಉನೆ ಪದೊಂದು ಹಂಚಿದ ಗ್ಯಾಸ್ ನಾರ್ಮಲ್ ಬರಕ್ಕೆ ಹೋಗ್ತದೆ ಒಂಚೂರು ಕಜ್ಜಿಪು ಬೇತದಾಲ ಇಜ್ಜಿ ರೈಸ್ ಉಂಡು ಮಧ್ಯಾಹ್ನ ಮಲ್ತಿದ್ದಿ ನನ್ನ ಕಜ್ಜಿಪು ಬೊಕ್ಕ ಮೇಲೆ ರಾತ್ರಿ ಚಪಾತಿ ತಿಂತು ಯಾನ್ಲ ಚಪಾತಿ ತಿನ್ಪೆ ಓರೋರ ಬಟ್ ಇಲ್ಲಿ ರೈಸ್ ಉಂಟು ಮಸ್ತ್ ಅಂಚದು ಯಾನ್ಲ ತನಿಷ್ಲ ರೈಸ್ ಬೊಕ್ಕ ಖುಷಿಗ್ಲ ರೈಸ್
ಬೊಕ್ಕ ಮೇರೆಗ್ ಚಪಾತಿ ಸಾರು ಒಂಜಿ ಬೆಚ್ಚ ಆವೋಡು ಬೊಕ್ಕ ತೂವೋಡು ದಾಲ ಎಗ್ ಮಿನಿ ಕನ ತೆರಡೈತೆ ಆಮ್ಲೆಟ್ ಬುರ್ಜಿ ಅದ ದಂಡಲ ಮಲ್ತು ತಿನ್ನೋಡಿಚಿನ ಖಾಲಿ ಪದೆಂಗಿದ ರಸ ಉಪ್ಪಳು ಸಂಡಿಗೆ ಉಂಟು ಅಪ್ಪಳದ ಲೆಕ್ಕ ಎಲ್ಲೆಲ್ಲಿ ಯಾವಿನಿ ಅಂತೆ ಬೆಚ್ಚ ಮಲ್ತದಿದ್ದೆ ಯಾವನಾದ್ರು ಕಜಿಪು ಪದೆಂಗಿದ ಉಪ್ಪಳು ಬೊಕ್ಕ ಅವು ಬೆಚ್ಚ ಬೆಚ್ಚ ಸಂಡಿಗೆ ಯಾವ ಕಂಡಿರು ಅಡ್ಡುಲು ಬಂದಿದ್ದೆ ಬೆಗರು ಸಾಧ್ಯನೇ ಇಚ್ಚಿ ಇದೈಪೋದು ಬರ್ತಿದ್ದೆ ಅಂಚೈತೆ ಲೇಟ್ ಕಜಿಪು ಬೆಚ್ಚ ಮಲ್ತೊಂದುಲ್ಲೆ ಒಂಚೂರು ಹಂಪನ್ ಕಟ್ಟಿಗೆ ಕೂದಿತ್ತ ಎಲ್ಲ ಮೇಲ ಕೂದು ಬತ್ತ ಮತ್ತೆ ಒಂಚೂರು ಲೇಟ್ ಆಡು ಬೆಚ್ಚದಿರೋದು ಇತ್ತೆ ತನಿಷ್ನೂ ಎತ್ತೊಂದು ಕೂತುಜ ಆಯ ಮೂಲೆ ಇತ್ತೆ ಆಂಟಿನವಳು ದೊಡ್ಡನವಳು ಆಯ್ನ ಬೊಕ್ಕ ಇತ್ತೆ ಬತ್ತೆ ಟಿ ವಿ ತಗೊಂಡಿಲ್ಲ ಗೊಬ್ಬುದು ಮಾತ ಆಂಡು ಆಯ್ನ ಫ್ರೆಂಡ್ನ ಜೊತೆ ಆಯ್ನ ಬೆಸ್ಟಿ ಬೈದಿತ್ತೆ ಸೊ ಬೆಸ್ಟಿ ನೋಟು ಫುಲ್ಲು ಗೊಬ್ಬುದಾಂಡು ಆಯ್ನ ಫೇವ್ರೆಟ್ ಪರ್ಸನ್ ಇದು ದಿನ ಆಯ್ನ ರಜಾ ಫುಲ್ ವೇಸ್ಟ್ ಆಯ್ನ ಲೆಕ್ಕ ಇತ್ತು ಬೋರಿಂಗ್ ಆದಿತ್ತು ಮಸ್ತ್ ಒಂಥರ ಲೇಸಿ ಟಿ ವಿ ಖಾಲಿ ತುಂಬರೇ ಇರ್ತೀನಿ ಟಿ ವಿ ಹಿಡ್ದೆಚ್ಚು ಆಯ್ನ ಗೊಬ್ಬರೇ ಇಷ್ಟ ಮಾತ್ರ ಗೊಬ್ಬರೇ ಎಲ್ಲ ಇಚ್ಚಿರತ್ತೆ ಸೊ ಇನ್ನಿ ಫೈನಲಿ ಆಯ್ನ ಬೆಸ್ಟಿನ ಎಕ್ಸಾಮ್ ಆಂಡು ಅಂಚೆನಿ ಕೋಡೆನೇ ಪೋದಿತ್ತೆ ಆಯ್ನ ಎಕ್ಸಾಮ್ ಪಾಪುಂಡು ಪೂರಕ್ಕೆ ಏನೊಂದಿತ್ತೆ ಎರಡಕ್ಕೆ ಏನೊಂದಿತ್ತೆ ಅಂತ ಹೆಂಗೆ ಸರಿ ಗೊತ್ತುಜಿ ಅಂಚೆ ಅದು ಎಕ್ಸಾಮ್ ಅಂತ ನಮ್ಮ ಆಯ್ನಿ ಬೈದುಜೆ ಕೋಡೆ ಪೋದು ಕೇಂಡೆ ಬೈದುಜೆ ನಾಡು ಇನಿ ಆಯ್ಗೆ ಇನ್ಫಾರ್ಮೇಶನ್ ಪೋಂಡು ಇಮ್ಮೆ ನಾಡು ಪೋದಿತ್ತೆ ಸೊ ಫೈನಲಿ ಹೆಸ್ ಅರೈವ್ಡ್ ಅಂಚ 2 ಜನ ಎಡ್ಡೆ ಗೊಬ್ಬೇರಿ ಕಾಂಗೇಡ್ ದಿಚ್ಚಿ ವೆರಿ ಹ್ಯಾಪಿ ತನಿಷ್ ವೆರಿ ಹ್ಯಾಪಿ ಒಂದು ಪದೆಂಗಿ ಅಂತ ನಾನು ಯಾನು ಅಂಚಿ ಪೋಂಡ ಮರತು ಪೋಂಡ ಹಿಂಗೆ ಮೂರು ಮಾತು ಅಡಿಪತ್ತು ಮಲ್ತು ದಿನ ಕಚ್ಚು ಪೂರ ವೇಸ್ಟ್ ಆಗ್ತದೆ ಅಂಚ ಮೂಲ ಬೊಕ್ಕ ಆಣಿತೆ ಬೆಚ್ಚ ಮಲ್ತಿ ಕೂಡಲೇ ಯಾರು ಉಂಪೆ ಬೆಚ್ಚದಾಯ ಮತ್ತೆ ಯಾನು ಫಸ್ಟೇ ಬಳಸೋದು ನೋಡಿ ಇಂಕಿ ಬೆಚ್ಚ ವಾರಪ್ಪವನಾತು ಪೇಷನ್ಸ್ ಇಚ್ಚಿ ದಾಲ ಮನ್ಪರೆ ಅಪ್ಪುಜಿ ಬೇಗ ಇತ್ತೆ ಕೊದ್ದಿ ಕೂಡಲೇ ರಪಕ್ಕ ಬಟ್ಟಲು ನುಗ್ಗು ಬಾಡೋ ನುಗ್ಗುನೆ ಬೇಲೆ ಏತ್ರ ನೀರು ಪರಂದಲ್ಲ ಬಾಜಲ್ ಮಾತ್ರ ನೀರು ಜಾಸ್ತಿ ಪರರೆ ಆಪುಜಿ ಬಟ್ ಆಂಡಲ ಅವು ಮುಲ್ಪ ಡ್ರೈ ಫೀಲ್ ಆಪು ನೀರು ಬೋಡು ಅಂತ ಅಪ್ಪು ನೀರು ಪರ್ದೆ ಕೆಲವರ ಬಂಜಿ ಫುಲ್ ಆಪು ಅಂಚ ಬೇಗ ಉಪ್ಪುನು ಕಚ್ಪು ಮಾತ ಬೆಚ್ಚ ಮಲ್ತದ ಆಂಡು ಇತ್ತೆ ಪುನಃ ಟೈಮ್ ಆಂಡು ಹಿಂಗೆ ಬಡಲ ಹೋದು ಬೊಕ ತನಿಷನ್ ಲೆಪ್ಪೆ ಟಿ ವಿ ತೂವೊಂದುಲ್ಲೆತೆ ಇತ್ತೆ ಯಾರು ಉನ್ನಾಗ ಚಾನಲ್ ಚೇಂಜ್ ಇರುತ್ತೆ ಆ್ಯಂಡ್ ಪ್ರೈವೇಟ್ ಚಾಲೆಂಜ್ ತೂವರೆ ಸ್ಟಾರ್ಟ್ ಮಾಡ್ತದೆ ತೂವೊಂದಿತ್ತೆ ನಾನು ತೊರ ಬುಡ್ದಿತ್ತೆ ಪಿರ ಒಂಚೂರು 2 ಸಲ ತೂಯಿಬೊಕ್ಕ ನನಾತು ಪ್ರೈವೇಟ್ ಚಾಲೆಂಜ್ದ ಎಪಿಸೋಡ್ಸ್ ತೂಕ ಅಂದೆ ಆಸೆ ಆಗ್ತದೆ ಅಂಚ ಉನ್ನಾಗ ಒಂಚೂರು ಮಧ್ಯಾಹ್ನಲ ಅವೇನೇ ತೂಪುನು ಉನ್ನಾಗ ಇಜಿನ ಒಂಡಲ ಮೂವಿ ಪಾಡ್ವೆ ಪರಾತಂಡಲ ಮಲ್ಲಜೆ ಬಟ್ ಶೋಕದ ಒಂಜಿ ಮೂವಿ ತೂವರೆ ಇಷ್ಟ ಆಪುನು ಬೊಕ್ಕ ಇತ್ತೆ ರಾತ್ರಿ ಪ್ರೈವೇಟ್ ಚಾಲೆಂಜ್ ತೂಪು ಮೂವಿ ತಿಕ್ಕುಜಿ ಜಾಸ್ತಿ ಆಲ್ಮೋಸ್ಟ್ ಮಾತಾ ಮೂವೀಸ್ಲ ತೂದತ್ತನ್ ಪಿರ ಅವೇನೇ ರಿಪೀಟ್ ತೂವರೆ ಇಷ್ಟ ಇಜ್ಜಿ ಅಂಚ ಸೊ ಆತೆ ಇನ್ನಿತ ವಿಡಿಯೋ ಇಡೆಗೆ ಎನ್ ಮಲ್ಪೆ ಪಿರ ತಿಕ್ಕುವಾಯ್ನ ಆತು ಬೇಗ ಬೊಕ್ಕೊಂಜಿ ಪುಸತಾಯ್ನ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಬಾಯ್